ಕೇಳ ಪಲ್ಲೆ ನಮಸ್ಕಾರ ಮಾತೆರಿಗಿಲ್ಲ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತೆರಿಗಿಲ್ಲ ಸ್ವಾಗತ ನಿಕ್ಕಲ್ ತುಳುವಾಸ್ ಕ್ರ್ಯಾಕರ್ಸ್ ಪನ್ಪುನ ಒಂಜಿ ಪೋಸ್ಟ್ ತುದಿಪ್ಪರ ನಮ್ಮ ಇನ್ಸ್ಟಾಗ್ರಾಮ್ನ ಫಾಲೋ ಮಂತೊಂದಿತ್ತರಡ ನಿಕ್ಲೆಗ ಇಟ್ಟೊಂಜಿ ಪೋಸ್ಟ್ ಬತ್ತಿಪ್ಪು ತುಳುವಾಸ್ ಕ್ರ್ಯಾಕರ್ಸ್ ಪಂದ್ ಪಟಾಕಿದ ಅಂಚಾದ ಇನಿ ನಮ್ಮ ಜವನರೆ ದೀಪಾವಳಿದ ಲೆಕ್ಕಡ್ ತುಳುವಾಸ್ ಕ್ರ್ಯಾಕರ್ಸ್ ಪನ್ಪುನ ಪಟಾಕಿದ ಅಂಗಡಿನ ಸ್ಟಾರ್ಟ್ ಮಂದಿರು ಅಂಚಾದ ಎಂಕಲ್ ಎತ್ತಡೆ ಇಡೆ ಬೈದ ಸೊ ಎಂಕಲ್ ಅಕ್ಕಳಂತ ಪಾತಿರ್ಪಾದ ದಾದ ಮಾತ ಆಫರ್ಸ್ ಉಂಡು ಅಂಚನೆ ದಾದ ಮಾತ ಡಿಸ್ಕೌಂಟ್ ಉಂಡು ಪಂದು ತೆರಿ ಒಂಗ ಪಂದು ಇಡೆ ಎಂಕಲ್ ಬತ್ತಿನಿ ಅಂಚಾದ ನಿಕ್ಕಲ್ ಅಕ್ಕಲ್ಡನೆ ಪಾತಿರ್ಲೆ ಅಂಚಾದ ಅಕ್ಕಲ್ ಪನಿ ಬೊಕ್ಕ ನಿಕ್ಲೆಗ್ ಇಷ್ಟ ಅಂಡ ನಿಕ್ಕಲ್ ನಮ್ಮ ಶಾಪಿಗೆ ಬರ್ತದ ಎಂಕ್ಲೆಗೆ ಇಂಚಿನ ಪಟಾಕಿ ದೆಡ್ಡ ಬೇರೆ ಮನ್ಪಲೆ ಪನೊಂದು ಇನ್ನಿದ ಪೋರ್ಲ ಕಂಟದ ಬ್ಲಾಗ್ನು ಮಸ್ತ್ ಸಮಯ ಆಡ್ಬೇಕು ಸ್ಟಾರ್ಟ್ ಮಾಡ್ತದಿಲ್ಲ ಮಸ್ತ್ ಜನಕ್ಕೆ ಏನಂದಿದ್ದೇರು ದಾನೆ ವಿಡಿಯೋ ಇಜ್ಜಿ ಬಂದು ಸೊ ಐಕ್ ದಾದ ರೀಸನ್ ಎಂಕ್ಲೆ ಗೊತ್ತಿಜ್ಜಿ ಎಂಕ್ಲೆ ಪನರ ಒಂದಿಜ್ಜಿ ಅಂಚ ಕೂಡ ಎಂಕಲ್ ಎಂಕಲ್ ಕಿರ ಬರ್ತದ ನಿಕ್ಲೆಗೋಸ್ಕರ ವಿಡಿಯೋ ಮಂತೊಂದಿಲ್ಲ ಪನೊಂದು ಇನ್ನಿದ್ದ ಬ್ಲಾಗ್ ಎಂಕ್ಲಿಡೆ ಸ್ಟಾರ್ಟ್ ಮಂತೊಂದಿಲ್ಲ ಅಂಚ ಅದು ನೆಟೆ ಇಪ್ಪುನ ನಮ್ಮ ಜವನೇರಿದ್ದ ಪಟಾಕಿದ ಬಗ್ಗೆ ಒಂಚೂರು ಇನ್ಫಾರ್ಮೇಶನ್ ದೇತೊನ್ಗ ಪನೊಂದು ಇನ್ನಿತ ಬ್ಲಾಗ್ನ ಕುಟುರ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಬಲೆ ಪೋಯಿ ನಮ್ಮ ಅಂಗಡಿಗೆ ಅಂಚಾದ ಎಂಕಲ್ನ ಲೈಫ್ ಆಫ್ ತುಳುವಾಸ್ದ ಚಾನಲ್ದ ಪಟಾಕಿ ದಕ್ಲೆನಿ ಇಂಟರ್ವ್ಯೂ ಮನ್ಪರೆ ಎಂಕಲ್ನ ಕಿಶನ್ ಪೊಳಲಿ ಮೇರುಲ್ಲೆರು ಅಂಚಾದೊಂದೇ ಮಾತಿರ್ಲಾರ ಹಾಯ್ ಬನ್ನೆ ಹಾಯ್ ಹಾಯ್ ಪನ್ನರ ಒರ ಲೆಪ್ಪಲೆ ನಿಕ್ಲೆ ಇಂಚ ಪಟಾಕಿನ ಲೆಪ್ಪರ್ ಬಂದು ಓಕೆ ಎಂಕಲ್ನ ಚಾನಲ್ದ ಕಿಶನ್ ನಿಕ್ಲೆನ್ ಇಂಟರ್ವ್ಯೂ ಮನ್ಪೆ ಸಾರಿ ಪಟಾಕಿದ ಇಂಟರ್ವ್ಯೂ ಮನ್ಪೆ ಸೊ ಖಾಲಿ ಹೊರಸು ಬರ್ನಾನ್ ದಡಬಡ ಬಡೋನ್ ಹೊರನೆ ಬಿಡೋನ್ ದಡಬಡ ಬಡೋನ್ ಮಿತ್ತು ಬತ್ತು ನಮ್ಮನೆ ಪಟಾಕಿ ಒಂದು ತಲೆ ಪುಡ ಶುರು ಅಲ್ಲ ನೆಟೆ ಮಾತ ಪುಡ ತಂದುಲ್ಲೇರಿಗೆ ಮುಲ್ತೆ ಪಟಾಕಿ ಕೊಂದು ಸ್ಪೆಷಲ್ ಮಾಲೆ ಪುರ ಬಾರ್ದ ಅಲ್ಲ ಅಲ್ಲ ಮಾಲೆ ಅಲ್ಲ ಡಿಲಕ್ಸ್ ಅಂದ್ರೆ ತುಲ ಐಟಮ್ಸ್ ತುಲ ಇದಾದ ಮಾತುಂಟು ನಮ್ಮ ಪೂರ ಜವನಿಯರ್ ವಾಟ್ಸ್ಆಪ್ ಗ್ರೂಪ್ ತಕ್ಲೆಗೋಸ್ಕರ ಸ್ಪೆಷಲ್ ವಾಟ್ಸ್ಆಪ್ ಉಂಟು ತಕ ಇಂಚಿ ಬತ್ತೈನ ತೋಜಿ ವಾಟ್ಸ್ಆಪ್ ಉಂಟು ಸ್ಪೆಷಲ್ ಆಗಿ ಅಲ್ಲೇ ವಾಟ್ಸ್ಆಪ್ ಪಟಾಕಿಲ ಉಂಡುಗೆ ನೆಕ್ಸ್ಟ್ ತೂಗೋರ್ನ ಕಲ್ಕೊಂಡು ಹೌದಾ ಅದು ಪುದರೆಂಚಿನ ಇದು ಒಂದು ಫ್ಯಾನ್ಸಿ ಐಟಮ್ಸ್ ಉಂಟು ವೆರೈಟಿ ಟೈಪ್ಸ್ ಫ್ಯಾನ್ಸಿ ಉಂಟು ಅಲ್ಲೇ ತುಲೆ ಒಂದೊಂದು ಫ್ಯಾನ್ಸಿ ಉಂಟು ವಿಸಿಲ್ ಆಗಿನ ವಿಸಿಲ್ ವಿಸಿಲ್ ಮಲ್ಲ ಬರ್ಸ ವಿಸಿಲ್ ಬಾಡೋದು ಫ್ಯಾನ್ಸಿ ಫ್ಯಾನ್ಸಿ ವಿಸಿಲ್ ಉಂಟು ಸೈರನ್ ಬರ್ಸ ಇದೊಂದು ಸೈರನ್ ಬರ್ಸ ಸೈರನ್ ಅವು ಸೇಮ್ ಅಂತೆ ಇಂದುಲ ಒಂದು 2000ದ ಮಾಲೆ ಪಟಾಕಿಯಾ ಮಾಲೆ ಪಟಾಕಿ 2000ದ ಫುಲ್ಕ ಉಂಟು ಐದು ಹೊತ್ತ ಅಡಿಯಾಲ್ ಪಂದು ಸ್ಪೆಷಲ್ ಬಾಂಬ್ ಉಂಟು 1/4 kg ಬಾಂಬ್ ಇಂದು ಬಾಂಬ್ ಅಡಿಯಾಲ್ ಪಂದು ಪೇಪರ್ ಬಾಂಬ್ ಅಂತ ಹಾ ಓಕೆ ಒಂದು ಸ್ಪೆಷಲ್ ಬಾಂಬ್ ಎಡ್ಡ ಸೌಂಡ್ ಉಂಟು ಕೊಡಿಯಾಲ್ ತಮಿಳ್ನಾಡು ಅಡಿಯಾಲ್ ಮುಳ್ ಕೊಡಿಯಾಲ್ ಇನ್ನೊಂದು ಬರ್ಸ ಸ್ಪೆಷಲ್ ಅಲ್ಲೇ ಅಂದ್ರೆ ಬರ್ಸ ಯಾನ ಫಸ್ಟ್ ಬಾಕ್ಸ್ ನಂಗೆ ಆತ್ಮಲ್ಲಿ ಇಟ್ಟು ಬರ್ಸ ಉಂಟು ಒಂದು ನಿಮಿಷ ಗೊತ್ತು ಅಲ್ಲೇ ಜಿಗ್ ಬಿಗ್ ಬರ್ಪನ್ಗೆ ಅಂದು ಎಂಕ್ಲೆಗ ಸಬ್ಸ್ಕ್ರೈಬರ್ ನಕ್ಲೆಗ ರೀಚ್ ಆವಡು ಅಂದೆ ಕಸ್ಟಮರ್ ಬರ್ತೀರಿ ಸಿಂಗಲ್ ಶಾಟ್ಸ್ ಹಾ ಸಿಂಗಲ್ ಶಾಟ್ಸ್ ಮೂಜಿ ಟೈಪ್ 4 ಟೈಪ್ ವಿಡಿಯೋ ಟೈಪ್ ಅಲ್ಲ ಈಗ ಇನ್ಫಾರ್ಮೇಶನ್ ಅಂತ ಕೊರ್ಲೆ ಚಿನ್ನು ನಿಮ್ಮನ್ನು ಬಿಡ್ತೇನೆ ಫುಲ್ ಸೌಂಡ್ ಕೂಡ ಅಡ್ಡ ಒಂದು ನೆಕ್ಕೆ ಹಾಕ್ತಿ ನಿಕ್ಲೆಗ ರೇಟ್ ಬೋರ್ಡ್ ಅಂಡ ಇಡೆ ನಮ್ಮ ಶಾಪ್ಗೆ ಬಲೆ ಅತ್ತನ ಆನ್ಲೈನ್ ಎಂಕ್ಲೆಗ ವಾಟ್ಸಪ್ ಮನ್ಬಲೆ ಅದನ್ನ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡ್ಲೆ ಓ ಮಾತ ಪಟಾಕಿ ಬೋರ್ಡ್ ಒಂದು
ನೆಟ್ ಒಂಜಿಲ್ಲ ಪುಡ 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 ಅಂದ್ರೆ ಪೂರ ಪುಡ ಉಂಟು ಪೂರ ಪುಡ ಉಂಟು ಓಕೆ ಪೂರ ಪುಡ ಉಂಟು ಎಟ್ಟಿದೆ ಬೀಡಿ ಗಣೆ ಒಳ್ಳೇದುಂಟು ನೆಕ್ಸ್ಟ್ ಒಂದು ಲೆಡ್ ಉಂಟು ಬುಡ್ತೆಂಗಳು ಪೂರ ಮಾಡಿ ಒಂಜೊಂಜಿ ಟ್ರಯಲ್ ದೂತರ ನಿಕ್ಲು ಅದಕ್ಕೆ ನೆಟ್ 100 ಪೀಸ್ ಉಂಟು ಐಟ್ಲ ಪೂರ ಇಟ್ಲ 100 ಪೀಸ್ ಓಕೆ ನೆಟ್ 100 ಪೂರ ತೂದ ಪೂರ ಬುಡ್ತ ಸರಿ ಪೂರ ಎಡ್ಡೆ ಒಂದು ಹೊಸತ್ತು ಇಂಜಿನ ಬರ್ಸೋಲ್ ವಿಂಟರ್ ರೈನ್ ಬರ್ಸನ ಬರ್ಸದ ಮುಲ್ಪ ಕೋಲದಲ್ಪ ಬರ ಉಡುಪಿನ ಅವ್ವ ಫ್ಲೋರಲ್ಸ್ ಹೊಸತ್ತು ಮಾಲ್ ಬರ್ಸದ ಅವಲ್ಲ ಬರ್ಸ ಅಂದ ಅಂಚ ಬರ್ಸದಲ್ಲ ಕಷ್ಟ ಸ್ಟೈಲ್ ಬೇಕು ಎಸ್ ಮಿಸ್ಟರ್ ಧನುಷ್ ಪಲ್ಲೆ ರಡ್ ಪಾತ್ರ ಆಕ್ಚುಲಿ ಯಾನವರ ಪಂಡಾಂಡ್ ಅವು ಚೂರು ನಡು ಕಟ್ಟಾಂಡ್ ಪಂಡದ ಮೇರು ಏನಾದ್ರು ಕೂಡ ಪಂಡ್ಬೋದಿಲ್ಲ ಚೋರಿ ಮಲ್ತಿನ ಉಪ್ಪಟ್ಟು ಬಿಡ್ಲಿ ಆ ಸುರುಕಾದ ಮಾತಾಡಿಲ್ಲ ಚಿನ್ನು ಮೆಲ್ಲ ಬಾತೀರಿ ಮಾತಾಡ ಸುರುಕಾದ ಮಾತಾಡಿಲ್ಲ ದೀಪಾವಳಿ ಎಡ್ಡೆಪ್ಪು ಎಂಗ್ ಲೈಫ್ ಆಫ್ ತುಳುವಾಸ್ ದ ಪ್ರಯುಕ್ತ ಲೈಫ್ ಆಫ್ ಜನವರಿ ಜವನೇರಿ ಕಟ್ ನಿನ್ನಾತಿಗೆ ಬನ್ನಿ ಟೆನ್ಷನ್ ಅನ್ಪೋಚು ಟೆನ್ಷನ್ ಆಲೆಜ್ಜಿ ನೋಡು ಪಾತಿರ್ನು ಜೋಕರ್ ರೆಡಿ ಅಂದ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಬೊಕ್ಕ ನಮ್ಮ ಜವನೇರಿ ಪೂರ ಸೇರಿ ತುಳುವಾಸ್ ಪಟಾಕಿ ಪಂಡ ಮುಲ್ಪನೆ ಪೊಳದಿ ಜೋರ್ದ ಬರಿಟ್ ಪಾರ್ದ ಸ್ಪೆಷಾಲಿಟಿ ಆದ ಪನ್ನಾಗ ನಮ್ಮ ಮಾತಿಲ್ಲ ಡಿಸ್ಕೌಂಟ್ ಪ್ರಾಡಕ್ಟ್ ತೋರೊಂದಿಲ್ಲ ಇಡೀ ಬತ್ತಿತ್ತುಲೆ ನಮ್ಮ ಸ್ಪೆಷಲ್ ಪ್ರಾಡಕ್ಟ್ ಉಂಡು ಜೋಕರ್ಲ ಒಲ್ಲೇರು ನೈಟಿಗೆ ಪದ್ಯ ಪಾಡುವ ಒಂತಿಲ್ಲ ಜೋಕರ್ನರ ತುಷ್ಪಾವೆ ಎಸ್ ರೆಡ್ ಫೋರ್ಸ್ ಅದ ಇಜುಂಡಲ್ಲ ಸ್ಮೈಲಿ ಫೇಸ್ ಮನ್ಪು ಬೇರೆ ಇಂಚು ಮತ್ತೆ ಅಂದಲ್ಲ ಎಂಗಲ್ನ ಅಂಗಡಿಡು ಜೋಕರ್ ಮಾತುಂಡು ಜೋಕರ್ ನಕಲು ಒಳ್ಳೆಯರು ಅವೇ ಪನೊಂದಿತ್ತಿನ ಪ್ರಕಾರ ಪನ್ಪಿನ ಪೂರ ಆಡೆ ಪಂತೇರು ನನ್ನ ದಾಲೆಜ್ಜಿ ಎಡೆ ಸ್ಪೆಷಲ್ ಇನಿ ಪ್ರಾಡಕ್ಟ್ಸ್ ಒಂದು ಬತ್ತು ತೂಲೆ ಟ್ರೈ ಮನ್ಪುಲೆ ಎಡ್ಡೆ ಮಸ್ತ್ ಕ್ವಾಲಿಟಿ ದ ಪ್ರಾಡಕ್ಟ್ ಅಫೋರ್ಡಬಲ್ ಪ್ರೈಸ್ ಉಂಡು ನಿಕ್ಲೆ ಡಿಸ್ಕೌಂಟ್ ಲ ಕೊರ್ಕ ಹೋಮ್ ಡೆಲಿವರಿ ಲ ಕೊರ್ಕ ನಂಬರ್ ಡಿಸ್ಕ್ರಿಪ್ಷನ್ ಪಾಡುವ ನಿಕುಲ್ ಡೈರೆಕ್ಟ್ಲಿ ಮೆಸೇಜ್ ಮಾಡ್ತಾನೆ ಇಂಕುಲ್ ನಿಕಲ್ನ ಡೋರ್ ಸ್ಟೆಪ್ ಅಂತ ಕೊರ್ಪ ಅಂಚ ಪಂಡ ನಿಕ್ಲು ಬಿಸಿ ರೋಡ್ ಇಡ್ದು ಬರೋ ಒಂಜಿ ಪ್ಯಾಕೆಟ್ ಸುರ್ಕಟ್ಟಿ ಕಲ್ಲಿ ಅಂಚ ಮಲ್ಲ ಎಂಗ್ಲೆ ಪೊರಸಂದು ತುಲೆ ಬಲ್ಕ್ ಆರ್ಡರ್ ಆವಣ ಎಂಗ್ಲಿ ಕಂತಿ ಎತ್ತವನ ಪ್ರಯತ್ನ ಎಂಗ್ಲು ಮನ್ಪ ಅಂಡ್ ಬಕ್ಕ ನಮ್ಮ ಚಾನೆಲ್ ದ ಸಬ್ಸ್ಕ್ರೈಬರ್ ನಕಲ್ ಬತ್ತೆರಡ ಚಾನೆಲ್ ದ ಸಬ್ಸ್ಕ್ರೈಬರ್ ನಕಲ್ ಬತ್ತೆರಡ ತುರು ಡಿಸ್ಕೌಂಟ್ 5% ಜಾಸ್ತಿ ಆಪುಡು ಮಾಡೋಣ ನಿಕಲು ದೀಪಾವಳಿ ಸಬ್ಸ್ಕ್ರೈಬ್ ಮಾಡ್ದ ಸಬ್ಸ್ಕ್ರೈಬ್ ಮಂದ ಬಂತ ತೋಷ್ಪೋಡ್ ಎಂಗ್ಲೆಗ ಪಣ ಮಾತ್ರ ಅಂಚ ಅಂದ್ರಿ ಮೂಜಿನ ಉಂಡು ನೆಕ್ಸ್ಟ್ ಏಪ ಮುಟ್ಟ ಮೂಜಿ ಬುಧವಾರ ಮುಟ್ಟ ಉಂಡು ಬೊಕ್ಕಲ ನಿಕಲು ಆನ್ಲೈನ್ ಆರ್ಡರ್ ಮಾಡ್ತು ನಿಂಗೆ ಇಲ್ಲ ಈಗ ಅಂತ ತುಳಸಿ ಪೂಜೆ ಮುಟ್ಟ ಅಂದ ತುಳಸಿ ಪೂಜೆ ಕೂಡ ಓಪನ್ ಆಪುಂಡು ಓಕೆ ಬೊಕ್ಕ ಪ್ರಾಡಕ್ಟ್ ಇರತ್ತೆ ಅಂಚ ನಲ್ಲ ಸ್ಟಾಕ್ ಗೋ ಡೌನ್ ಉಂಡು ನಿಕಲ ಆಶೀರ್ವಾದ ಎಂಗ್ಲಂಜಿ ಬೇರಾಗ ಈ ಸಲ ಫಸ್ಟ್ ಟೈಮ್ ನಮ್ಮ ಜತ್ತಿನಿ ಬೇರಾಗ ಈ ಸರ್ತಿ ಎಡ್ಡೆ ಎಂಗ್ಲೆಗ್ ಲಾಭದಾಯಕ ಅದು ಬಿಸ್ನೆಸ್ ಬತ್ತನ ಬರ್ಪಿ ವರ್ಷ ನಲ್ಲ ಮಲ್ಲ ಮಟ್ಟಿಡ್ ಮಲ್ತದ ಬಿಸ್ನೆಸ್ ಮಾಡ್ಕೊಂಡು ಅಂಚಾದ ನಿಕಲ್ನ ಸಪೋರ್ಟ್ ಅಂಚನೆ ಆಶೀರ್ವಾದ ಮೋಕೆ ಮಾತ ಎಂಕ್ಲೆ ಬೋಡು ಅಂಚಾದ ನಿಕಲ್ ಮಾತೆರ್ಲ ಎಂಕಲ್ನ ಶಾಪ್ಗೆ ಬತ್ತದ್ದು ಎಂಕ್ಲೆಗ್ ಬೇರೆ ಮಂತದ್ದು ಎಂಕಲ್ ನನ್ನಟೆ ಗೋಡಾಂಡಿತ್ತಿನ ಮಾತ ಪಟಾಕಿಲ್ಲ ನಿಕಲ್ ಮುಗಿಪೋಡು ಕೊನೋದು ಆತನಾ ಓಕೆ ಥ್ಯಾಂಕ್ ಯು ಧನುಷ್ ಮುಲ್ಸಲೆ ಎಂಕಲ್ನ ಒಂದು ತುಳುವಾಸ್ ಪಟಾಕಿದ ಸ್ಪೆಷಾಲಿಟಿ ದಾದ ಪಂಡ ಒಂದು ಸ್ಮೈಲಿ ಗೊಂಬೆ ಉಂಟು ನೆಟ್ಟೆ ಕತ್ತಲೆ ಸೊ ಅದು ಮಸ್ತ್ ಕ್ಯೂಟ್ ಉಂಡು ಸೊ ಇಡೇ ಎಂಕಲ್ ಅಂಗಡಿಗೆ ಬತ್ತನ ನಿಕ್ಲೆ ಗೊಂಬೆ ದೊಟ್ಟಿಗೆ ಒಂಜಿ ಸೆಲ್ಫಿ ದೆಪ್ಪಲಿ ವ್ಲಾಗ್ ನೆನ್ಮಂತಲೆ ಬೇಗ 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 ಅನ್ನೆ ಪಟಾಕಿ ದತ್ತನರ ಬಲ್ಲೆ ಪಟಾಕಿ ಕೊನೋಲಿ ಬುಡ್ಲಿ ಎಂಚೊಂದು ಬಲ್ಲೆ ಆರ್ಗಾಲಿ ಬಾಲೆ ಗೊಂಬೆಡೆ ಗೊಬ್ಬರು ಬೇನೆ ಪಟಾಕಿ ಪೂಜೆ ಅಂತ ಬುಡೋನ್ ಬೆಪ್ಪುಲೆ ಪಟಾಕಿ ಬುಡ್ಲೆ ಗತೊಲ್ಲೆ ಬುಡಪುಲೆ ಜಾಲಿ ಮಲ್ ಡಿಸ್ಕೌಂಟ್ ಮಲ್ಪುಗ ಜೋಗದ ಮುಂಗೊಟ್ಟೆ ಪಟಾಕಿ ಬುಡ್ಲಿ ಸೆಲೆಬ್ರೇಟ್ ಮಲ್ಪುಲೆ ಅಂಚೆನೆ ಕಣ್ಣ ಕೈ ಜಾಗ್ರತೆ ಆಗ್ತದೆ ಅಂಚೆನೆ ಪಟಾಕಿ ಬುಡ್ನಾಗ ಹಿರಿಯರ್ ಮೆಸೇಜ್ ಹಿರಿಯರ್
ಅವು ಆರೆ ಬಂದಿ ಪಟಾಕಿ ಬಿಟ್ನಾಗ ಒಂಚೂರು ಜಾಗ್ರತೆ ಕೇರ್ಫುಲ್ ಆಗಿ ಮಾಡ್ಬೇಕು. ಕನ್ನಡಕ್ಕೆ ತಿರುಗಿ. ಅಲ್ಲಿ ಯಾವುದೇ ತೊಂದರೆ ಬೊಕ್ಕ ಚಾಪಾರುಗಳು ಐತಿ ಮಿತ್ತಿದೆ ಆಂಡ ಎಂಕ್ಲ ನೆನಪಿದಡ್ವಾ ಬಾಯ್ ಬಾಯ್. ಬಾಯ್ ಬಾಯ್.